Hi guys, welcome back to my YouTube channel. Mata inchallare. Ini tule nammellade posa guest nakal baidere. Air tule korda kinni, aaj kinni hindu. Amma kode kudlag podittere. Appaga kana hidine. Tule gudalai parda. Tule. Tule atu nunda tinda kantane. Dada, ha? Open manchante pura pide bartunda onji tashpare bala mangachi inde tule onji avanta tule abe bebe apu beet bega papa tule pide tule show kam kere atala pucce ready ande tule enke koda puntulu ನಮ್ಮ ಗೂಡ್ದೊಳೆ ಪಾಡ್ದೆ ಬುಟ್ಪುಚ ದಾಪಂಡ ಎಲ್ಲಿ ಕಿನ್ಯಾತ ತುಲೆ ಗಾಯ್ಸ್ ನಮ್ಮ ನಾಯಿಗೆ ಹುಷಾರಿಜ್ಜಿ ದಾದಾತನ ಗೊತ್ತಿಜ್ಜಿ ಮಧ್ಯಾಹ್ನ ಪೂರ ವನಸ್ ಪೂರ ಮಲ್ತದುಂಡು ಆಂಡ ಐಡ್ದು ಬೊಕ್ಕ ಅವು ಕಕ್ಕದು ಪೂರ ದೀತುಂಡು ಐಡ್ದು ಬೊಕ್ಕ ದಾದಾತನ ಗೊತ್ತಿಜ್ಜಿ ಹುಷಾರಿ ಇಜ್ಜಿ ಲಕ್ಕುನೇ ಇಜ್ಜಿ ಲಕ್ಕುದುಂತುನೇ ಇಜ್ಜಿ ಪಾಪ ಜೊತೊಂದೇ ಉಂಡು ತುಲೆ ಮೀಪಾಯ ಆಂಡಲ್ಲ ಸರಿ ಆತಿಜ್ಜಿ ಟಿಂಕು ಟಿಂಕು ಲಕ್ಕಂಬೆ ಲಕ್ ಟಿಂಕು ತುಲೆ दादा तंदी इंचे तंदुंडु मध्याह्नद बुक्क तुले लक्कुने इज्जि टिंकु टिंकु लक्कमे लक्क तुले इक लक्केर हप्पि पाप अबे तुले दादा तंदे गोत्तिज्जि अंचे तुले नमेग्दी कोर्द किनिदटे गोब्बंदुलाल तुले अंचने मूल तुले कोरी ला पुच्चेला तुले तुले गाइस एंड बैंड बट्टु नकल माडे बೈದೆ तुले मूलु बैंड बट्टु नकल ले तुले ಅವಳ ವೈಕ್ ಬರಕ್ ಬಟ್ಟೊಂದಿಲ್ಲ ತುಲೆ ಅಚ್ಚು ಅಚ್ಚು ಐ ಬಣ್ಣ ಐ ಪಣ್ಣ ಆಯ ನಾಚಿಗೆ ಬಂತಂದಿಲ್ಲ ತುಲೆ ಅವಳ ಬೊಟ್ಟುನೆ ಎಂಚಿನೇನು ದಾದ ಬೊಟ್ಟುವೆ ನಾಯಿಗೆ ಗೊತ್ತು ಮರಲೇರ್ಲಕ್ಕೆ ಕಡಸರು ಮಂತಿದ್ದೀರಿ ಬೊಟ್ಟೆನೆ ತುಲೆ ಅಂಚೆನೆ ತುಲೆ ಮೆಗ್ದಿಲ ಇತ್ತಲ್ಲ ನಿಮ್ಗೊಬ್ಬ ಒಂದು ಮೆಗ್ದಿ ಜಗಳ ಮಂತದ ಪಾಯಲ್ಲ ಇತ್ತೆ ತುಲೆ ಗಾಯ್ಸ್ ನಿಗ್ಲೆ ಕೊಂಚ ತೋಚ್ಪ ತುಲೆ ತೊಟ್ಟೆ ಪತ್ತೊಂದೆ ನೆತ್ತಲೆ ದಾದ ಕಟ್ಟಂದೆ ನೆತ್ತಲೆ ಪುಚ್ಚದ ಕಿನ್ನಿ ಪೊಜ್ಜೆ ಇದ್ದೀನಿ निकले गुंतले तच पावे तुले इडे तुले हिंदे तुले ऐक चूरला पुडगी तोटदले पोतीन तुले हाय दूर पोतीनी तुले पैकिंग तुले पुच्चे गिफ्ट आद बेदी अंगडी हिडिದು ಪರ್ಚೇಸ್ ಮಾಡ್ತೀನಿ ತುಲೆ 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 ಹಾಯ್ ಹಾಯ್ ತುಲೆ ಅಪ್ಪು ಬೋತೀನಿ ಇಂದು ತೊಟ್ಟದಲೆ ಪೋದು ಜೆಪ್ಪುನೆ ಗೊಬ್ಬೊಂದಿತ್ತು ನಿತ್ತೆ ಅಂಚ ತೊಟ್ಟದಲೆ ಕುಳೋದಿನಿ ತುಲೆ ಅವಳೆ ಶೋಕುಳಂತಲೇ ಆಯ್ತಾ ಹಾಂಕಾರ ತುಲೆ ಗಾಯ್ಸ್ ಈ ತಾರಾಯಿ ಅಚ್ಚು ಕಳೆದಿತ್ತೆ ಐಟ್ ತಿಕ್ಕನ ಬೊಂಡು ಕೆಲವುದು ತಿಂತೇರಿ ಮೆಕ್ಲೆ ಈತು ದೀತೇರಿ ತುಲೆ ಈತು ಹೊರಿದೆ ತುಲೆ ಈತು ತಾರಾಯಿಡೆ ತುಲೆ ತನ್ ತಿನ್ನೊಂದಿಲ್ಲ ಮಸ್ತ್ ಡ್ಯಾಮ್ ತಿಂದ್ರೆ तुले गाइस मुल्पोनी मला गेस्ट बೈದಿರು तुले ಇವತ್ತು मला ಕಪ್ಪೆ तुले ಕೈತಲ್ ಬೇರೆ ಪೊಡಿಗೆ ಹಾಪುಂಡು ಓಲಂಡಲಾಗಿ ನಂದು ಪೊಡಿಗೆ ಹಾಪುಂಡು तुले ಯಪ್ಪೋ ಏನನೆ ತೂನುಂಡು तुले ಇವತ್ತು ಮಲ್ಲ ಕುಲೋಂದುಂಡು ಇತ್ತನ್ ಕೈತಲ್ ಪಂಡೆನ ಮೇಲ್ ಹಾಗಿನಂತ ಗ್ಯಾರಂಟಿ तुले ಯಾನ್ ದೂರಡಿ ವಿಡಿಯೋ तुले ಯಾನೈತ ಕೈತಲ್ ಪೋತಿಜಿ ದೂರಡೆ ಇಲ್ಲೆ तुले ಇಂದೆ ಏನನೆ ತೂನುಂಡು ಪೊಡಿಗೆ ಹಾಪುಂಡು ಕೈತಲ್ ಬೇರೆ तुले ಏತ್ತು ಮಲ್ಲ ಒಂಜಿ ನಮ್ಮ ಗೋಲ್ಡ್ ಇತ್ತು ನಾವು ತೋಜೋಡು ಗೋಲ್ಡ್ ಒಂಜಿ ಕಪ್ಪೆ ಎತ್ತಂಡು ಅವು ಮಿತ್ತು ಬೈದು ತೋಜೋಡು ಅವೇ ಮಸ್ತ್ ಕಪ್ಪೆ ಉಂಡು ನಮ್ಮಿಲ್ಲಡು ಗೋಲ್ಡ್ ಅಂತೂ ಮಲ್ಲ ಕಪ್ಪೆ ಎತ್ತಂಡು ಅವು ಮಿತ್ತು ಬೈದನ ಗೊತ್ತಿಜಿ ಒಂಜಿ ಅಮ್ದೆ ಅದು ಪೋಡು ಅದ ಗೊತ್ತಿಜಿ ತುಲೆ ಈಗ ಪೊಡಿಗೆಲ್ಲ ಒಂದುಂಡು ಅವು ತೂ ಒಂದುಂಡು ಅಂಚೆನೆ ನೀಲಾಗು ನೀಟಿಗೆ ಎಂಡು ಮಂತಂದಲೆ ತುಲೆ ಹಿಂಗೆ ಮಸ್ತ್ ಕುಂಟಾಡ್ದೇರುಂಡು ತುಲೆ
ನೀತು ಕುಂಟು ಕಂದಿದ್ದೆ ತುಲೆ ಇದು ಅರ್ಧ ಪಾಡೋಡು ಇದು ನಂಗೆ ಕಾಂಡೆ ಬಂಗ ಹಾಪುಂಡು ಮಸ್ತ್ ಕುಂಟಿತ್ತು ನಂಗೆ ಅರ್ಧೆರ ಬಂಗ ಹಾಪುಂಡು ಬೇಗ ಲಕ್ಕಡ ಹಾಪುಂಡು ಐಕೆ ಬೈಯ ಚೂರು ಅರ್ದುನಿ ತುಲಿ ಇತ್ತೇನೆ ಇತ್ತುಂಡು ನನ್ನ ಕಾಂಡೆ ನಂಗೆ ಮಸ್ತ್ ಹಾಪುಂಡು ಐಕೋಸ್ಕರ ಇತ್ತ ಅರ್ದುನಿ ಅಂಚ ಅದು ಇಡಗ ಅನ್ಮಂತಂದಲ್ಲ ಈ ವಿಡಿಯೋನು ಅಂಚೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಆ್ಯಂಡ್ ಶೇರ್ ಮಾಡ್ಪ್ಲೆ ಬಾಯ್ ತುಲೆ ಆಂಡಲ ಕಪ್ಪೆ ಪೋತಿಚ್ಚಿ ಬಾಯ್.